ಕ್ಲಿಯರ್ ಅದು ಓಪನ್ ಅದೇ ಪನ್ಪೆ ದಾಯಕಂದು ಪನ್ನಗೆ ಎನ್ನ ಡ್ಯಾನ್ಸ್ ಗೊಂಜಿ ಅಪಮಾನ ಮನ್ಪುನಗೆ ಎಂಕಲ ಡೈರೆಕ್ಟ್ ಅದು ಅಪ್ಪೊಂಜಿನ ಪುದರೆಗ್ಲ ಬರ್ಪುಜಿ ಗೊತ್ತಣ್ಣ ಪೂರೆಗ್ಲ ಡಾನ್ಸ್ ಎತೋ ಜನ ಡಾನ್ಸ್ ಕಲ್ಪಿರು ಆಂಡಲ ಒಂಜಿ ಐಟು ಮನ್ಪುನಂಚಿನ ಗ್ರೇಸ್ ಪೂರೆಗ್ಲ ಬರ್ಪುಜಿ ನೋಡಿ ನಿಮ್ಗೆ ನಾನು ಕನ್ನಡದಲ್ಲಿ ಹೇಳ್ತಿದ್ದೇನೆ ಇಷ್ಟು ಸಣ್ಣ ಮಗುವ ಇಷ್ಟು ದೊಡ್ಡವರಾಗಿ ಮಾಡ್ಲಿಕ್ಕೆ ಡ್ಯಾನ್ಸ್ ಮಾಡ್ಲಿಕ್ಕೆ ನಾಚಿಕೆ ಆಗುದಿಲ್ಲವ ನಿಮ್ಗೆ ನಾನು ಕ್ಲಿಯರ್ ಆಗಿ ಹೇಳ್ತೇನೆ ಎಷ್ಟೋ ಮಂದಿ ರಿಕ್ವೆಸ್ಟ್ ಮಾಡ್ತಾರೆ ಮೇಡಮ್ ಇಂತ ನಾವು ಸಾಂಗ್ ಹಾಕ್ತೇವೆ ನೀವು ಡ್ಯಾನ್ಸ್ ಮಾಡಿ ಅಂತ ಹೇಳಿ ಗೊತ್ತಾಯ್ತಾ ಇಲ್ಲಿ ಪ್ರೈಸ್ ಹೊಡ್ತಿದ್ದೇನೆ ನನ್ನ ಗಂಡನದು 100ಕ್ಕೆ 100ರಷ್ಟು ಸಪೋರ್ಟ್ ಇದೆ ಅವರಿಗೆ ಅಬ್ಜೆಕ್ಷನ್ ಇಲ್ಲ ನೀವ್ಯಾರು ನಂಗೆ ಈ ರೀತಿಯಾಗಿ ಕಮೆಂಟ್ಸ್ ಮಾಡ್ಲಿಕ್ಕೆ ನೀವು ನನ್ನ ತಾಯಿಯ ನೀವು ನನ್ನ ಅತ್ತೆಯ ನೀವು ನನ್ನ ಅಕ್ಕನ ನೀವು ನಂಗೆ ಏನಾಗಬೇಕು ನೀವು ನನಗೆ ಏನಾಗಬೇಕು ನೀವು ನನ್ನನ್ನು ಖರೀದಿ ಮಾಡಿದಿರಾ ಅಥವಾ ನಾನು ನಿಮ್ಮ ಮನೆಗೆ ಊಟಕ್ಕೆ ಬಂದಿದ್ದೇನಾ ಈ ಐಕ್ ಒಗ್ಗರಣೆ ಮಾಡ್ಬೇರಿ ಇಮ್ಮೆ ಅಂಜತ್ ಆ ಕಮೆಂಟ್ಸ್ ಒಪ್ಪಡ್ ಮಮ್ಮಿ ಇಗ್ನೋರ್ ಮನ್ಪ್ಲಿ ಮಮ್ಮಿ ಕಮೆಂಟ್ಸ್ ಏತು ಜಾಸ್ತಿ ಆಂಡ್ ಆತ ಎಡ್ಡೆ ಅದ ರೆಕಮೆಂಡೇಶನ್ ಜಾಸ್ತಿ ಹೋಗ್ಕೊಣತ್ತ ರೆಕಮೆಂಡೇಶನ್ ಕಮೆಂಟ್ಸ್ ಬರ್ತನ ಇರ್ದೆ ನೋಡು ಜನಕ್ಕೆ ತೂಪೇರತ ಕಮೆಂಟ್ಸ್ ಅಕುಲೆ ಅಕ್ಲೆಗೆ ಒಂದು ಎಂಟರ್ಟೈನ್ಮೆಂಟ್ ಹಾಕು ಅಕುಲೆ ರಿಪ್ಲೈ ಹಾಕು ಅಕುಲೆ ಕಮೆಂಟ್ ಹಾಕು Hey guys, namaste, maat inchalaru sauketa. So welcome back to my YouTube channel Kudla family vlogs. Ini Sunday, so Sunday the special dadana lo jippudu chicken inki isteji anala onji joke leg chicken green masala manpule mummy inda panondulliru. So joke leg oskara yanini chicken green masala mantondulana anta pura tarpayana pudina kottambari soppu paadu ni shoka pudu joke leg istage green masala ancha ಸೊ ಇನ್ನು ಯಾವುದೇ ಒಂಜಿ ಬಕ್ಕೊಂಜಿ ನಿಕಳಲ್ಲ ಅಂತೆ ಪಾತಿರ್ವೆ ಬಕ್ಕ ಕೆಲವು ಪೂರ ಒಂಜಿ ತೂಯರಾವನ್ನೇ ಪೂರ ಕೆಲವು ಕಮೆಂಟ್ಸ್ ಮಾಡುವ ಯಾನು ಆಲ್ಮೋಸ್ಟ್ ಎನ್ನ ವೀಡಿಯೋಗೂ ಬತ್ತಿನ ಕಮೆಂಟ್ಸ್ ಕೆಲವು ನೆಗೆಟಿವ್ ಕಮೆಂಟ್ಸ್ ಇಗ್ನೋರ್ ಮನ್ಪೆ ಡಿಲೀಟ್ ಮನ್ಪೆ ಬ್ಲಾಕ್ ಮನ್ಪೆ ಅಂಡ್ ಕೆಲವು ಪೂರ ಎನ್ನ ಒಂಜಿ ಕಲೆಕ್ ಅಪಮಾನವಂತದ ಕಮೆಂಟ್ಸ್ ಪಾಡ್ನಾಗ ಹಿಂಗೆ ಪಾತಿರಡೆ ಹಾಪುಂದೆ ಪಂಡ ಪಾತಿರ್ತಿನ ನಾವು ಐಕೊಂಜಿ ಅರ್ಥನೇ ಉಪ್ಪುಜಿ ಸೊ ಕೆಲವು ಪೂರ ಕಮೆಂಟ್ಸ್ ಬರ್ಪುನ ಅವು ಯಾನು ಪಂಡ್ರೆಲ್ಲ ಪೊಪ್ಪುಜಿ ಹಾಕ್ಲಿಗೆ ಆನ್ ದ ಸ್ಪಾಟ್ ಅಲ್ಪನೆ ಅಲ್ಲೇ ಬಹುಮಾನ ಅಲ್ಲೇ ಲಾಟ್ರಿ ಗೊತ್ತಾಂಡ ಎನ್ನ ಅಂಚೆನೆ ಆನ್ ದ ಸ್ಪಾಟ್ ಮನ್ಪೆ ಆಂಡ ಎನ್ನ ಕಲೆಕ್ ದಾದಾಂಡಲು ಪನ್ನಗ ಯಾನು ಖಂಡಿತವಾಗ್ಲ ವಾಯ್ಸ್ ರೇಸ್ ಮನ್ಪೇನೆ ಆಪೊಂಜು ಕನ್ನಡಡಿ ಪಾಡ್ದಿನಿ ಇಂಕ್ ಕಮೆಂಟ್ಸ್ ನನ್ನ ಒಂಜಿ ಡ್ಯಾನ್ಸ್ಗ್ ಸೊ ಕನ್ನಡ ಫಸ್ಟ್ ಪನ್ಪೇನೆ ಆಪೊಂಜು ಕನ್ನಡಲ ಬರ್ಪುಂಡು ತುಳುಲ ಬತ್ತುದುಪ್ಪು ವೆಯ್ಟ್ ಮಿಟ್ಲುಡು ಒಂಜಿ ಕಾಲ್ ಬತ್ತನ ಅಂಚ ಒಂಜಿ ಫೋನುಡು ಪಾತಿದ್ದಾಂಡು ಅಂಚ ಯಾನು ಓಲ್ಪೈತೆ ಗೊತ್ತನ ಡ್ಯಾನ್ಸ್ದ ಬಗ್ಗೆ ಸೊ ಆಪೊಂಜುಗ್ ಕನ್ನಡ ಡೆಂಕ್ ಪಾಡ್ದನು ತುಳುಲ ಬರು ಓಕೆ ಸೊ ಫಸ್ಟ್ ಪಂತಿನ ಪೊಂಜಗೆ ಏನು ಕನ್ನಡ ಪನ್ಪೆ ಅಂಚೆನೆ ತುಳುಲ ಗೊತ್ತು ಪೈಕ್ ಪುದರ ಆಪೊಂಜನ ಏನು ಕ್ಲಿಯರ್ ಅದು ಓಪನ್ ಅದೇ ಪನ್ಪೆ ದಾಯಕಂದು ಪನ್ನಗೆ ಎನ್ನ ಡ್ಯಾನ್ಸ್ ಗೊಂಜಿ ಅಪಮಾನ ಮನ್ಪುನಗೆ ಎಂಕಲ ಡೈರೆಕ್ಟ್ ಅದು ಆಪೊಂಜನ ಪುದರೆ ಪನ್ನೋಡ ಆಪುಂಡು ಕಮೆಂಟ್ಸ್ ಎಲ್ಲ ಏನು ಅಂಚೆನೆ ದೀತೆ ಕೆಲವುದ ಹೇಟ್ರೆಡ್ ಕಮೆಂಟ್ಸ್ ಇತ್ತು ನಾಂಡ ಯೂಟ್ಯೂಬ್ ಉಂಡತ ಆಟೋಮೆಟಿಕ್ ಅದು ಅವೇನು ಹಿಡನ್ ಅಂದು ಮನ್ಪುನ ಆಂಡ ಕಮೆಂಟ್ಸ್ ಅಲ್ಪನೇ ಉಂಡು ಐಕ್ ಏತು ಜನ ಎನ್ನ ಫ್ಯಾನ್ಸ್ ನಕ್ಲು ರಿಪ್ಲೈ ಮಾಡ್ದಿರಂಗಿಲ್ಲ ಐಟ್ ಉಂಡು ತುಲೆ ಎಂಕು ಒಂಜಿ 1% ದಾತು ಏನನ್ನು ಹೇಟ್ ಮನ್ಪುನಕ್ಲು ಉಪ್ಪುನಗ ಎಂಕು 99% ದಕ್ಲು ಏನನ್ನು ಪ್ರೀತಿ ಮನ್ಪುನಕ್ಲು ಉಳ್ಳೇರು ಎತೋ ಜನ ವೆಲ್ ವಿಷರ್ ನಕ್ಲು ಉಳ್ಳೇರು ಯಾನು ತೂಲೆ ಈತ್ ಎಲ್ಲಿ ಏನೊಂಜಿ ಹೇಟ್ ಮನ್ಪುನಕ್ಲು ಪಂಡದು ಯಾನವೇನು ತರಿಕೆಡಿಸೊಂದು ಕುಲ್ಲುಜ ಆಂಡ ಏನೊಂಜಿ ಡ್ಯಾನ್ಸ್ಗೆ ತನಗೆ ಏನು ಖಂಡಿತವಾದಲ್ಲ ಏನು ವಾಯ್ಸ್ ರೇಸ್ ಮಂತದ್ದು ಪಾತಿರಡೆ ಹಾಕೊಂಡು ತುಲೆ ಕಲೆ ಪೂರೆಗ್ಲ ಬರ್ಪುಜಿ ಗೊತ್ತಾಂಡ ಪೂರೆಗ್ಲ ಡಾನ್ಸ್ ಎತೋ ಜನ ಡಾನ್ಸ್ ಕಲ್ಪಿರು ಆಂಡಲ ಒಂಜಿ ಐಟು ಮನ್ಪುನಂಚಿನ ಗ್ರೇಸ್ ಪೂರೆಗ್ಲ ಬರ್ಪುಜಿ ಬಕ ರಡ್ಡನೇ ಪಂಡ ಯಾನು ಭರತನಾಟ್ಯದ ಆರ್ಟಿಸ್ಟ್ ಕ್ಲಾಸಿಕಲ್ ಡಾನ್ಸರ್ ಯಾನು ಮೂಜನೇ ಪಾಯಿಂಟ್ ದಾದಂದು ಪನ್ನಗ ಯಾನು ಸ್ಟೇಟ್ ಲೆವೆಲ್ಡ್ ಸೆಕೆಂಡ್ ಪ್ರೈಸ್ ಹಾಕದೆ ಗೊತ್ತಾನ ಮಸ್ತ್ ಪ್ರೌಡ್ ಫೀಲ್ ಮಂತ್ ಪನ್ಪೆ ಸ್ಟೇಟ್ ಲೆವೆಲ್ ಪಂಡ ಯಾನು ಪಂತಿನ ಪುಂಜಿಗೆ ಯಾನು ಪನ್ಪಿನಿ ಸ್ಟೇಟ್ ಲೆವೆಲ್ ಯಾನು ಪ್ರೈಸ್ ಹಾಕದಿ ನಾನು ಸೆಕೆಂಡ್ ಪ್ರೈಸ್ ಓಕೆ ಸೊ ಪೂರೆಗ್ಲ ಒಂಜಿ ಕಲೆತ ಒಂದು ಬರ್ಪುಜಿ ಕಲೆ ಪೂರೆಗ್ಲ ಕೈ ಬೀಸದ ಬರ್ಪುಜಿ ಕೆಲದಕ್ಕೂ ಡಾನ್ಸ್ ಕಲ್ಪಿರಿ ಡಾನ್ಸ್ ಕ್ಲಾಸ್ ಪೂರ ಪೋಪಿರ ಅಂಡ ಒಂಜಿ ಡ್ಯಾನ್ಸ್ ಮನ್ಪುನಿಟ್ಲ ಒಂಜಿ ಗ್ರೇಸ್ ಉಪ್ಪುಂಡು ಗೊತ್ತಾಂಡ ಯಾನು ಇತ್ತೆ ಈತ್ ಪ್ರಾಯ ಬಕ್ಕ ಕಲ್ತ ದಿನತ್ತು ಹೊಸತ್ತು ಬೋದು ಕಲ್ತ ದಿನತ್ತು ಯಾನು ಎಲ್ಲಿ ಏಜ್ ಯಾನು 7th ಡೇ ಯಾನು ಕ್ಲಾಸಿಕಲ್ ಡಾನ್ಸ್ಗೆ ಪೋತೇನು ಕ್ಲಾಸ್ ಮಂತದೇನು ಕೋರ್ಸ್ ಮಂತದೆ ಐತೆ ಕ್ಲಾಸಿಕಲ್ದ ಕಲ್ತದೇನು ಕಲ್ಪಂದೆ ಬೈದಿನ ಒಂದು 10 ಓಕೆ ಬಕ್ಕ ಐಟ್ ಆಪೊಂಜು ಬರೆತಿನ ಒಂಜಿ ಯಾನು ನಿಕ್ಲಿಗೆ ಒಂದು ಕಮೆಂಟ್ಸ್ ಎಲ್ಲ ತುಪ್ಪವೆ ಇಷ್ಟು ಸಣ್ಣ ಮಗುವ ನಾಚಿಕೆ ಆಗುವುದಿಲ್ಲ ಅವ ಪಂಡದು ಯಾನು ಪನ್ಪೆ ನೋಡಿ ನಿಮ್ಗೆ ನಾನು ಕನ್ನಡದಲ್ಲಿ ಹೇಳ್ತಿದ್ದೇನೆ ಇಷ್ಟು ಸಣ್ಣ ಮಗುವ ಇಷ್ಟು ದೊಡ್ಡವರಾಗಿ ಮಾಡ್ಲಿಕ್ಕೆ ಡ್ಯಾನ್ಸ್ ಮಾಡ್ಲಿಕ್ಕೆ ನಾಚಿಕೆ ಆಗುದಿಲ್ಲವ ನಿಮ್ಗೆ ನಾನು ಕ್ಲಿಯರ್ ಆಗಿ ಹೇಳ್ತೇನೆ ನೋಡಿ ಒಂದು ನೃತ್ಯಕ್ಕೆ ಡಾನ್ಸ್ಗೆ ಯಾವುದೇ ರೀತಿಯ ಏಜ್ ಲಿಮಿಟ್ ಇಲ್ಲ ಯಾವುದೇ ಒಂದು ವಯಸ್ಸಿನ ಮಿತಿ ಇಲ್ಲ ಯಾರು ಬೇಕಾದರೂ ಮಾಡಬಹುದು ಇದು ಯಾರದು ಅಪ್ಪನ ಸೊತ್ತಲ್ಲ ಕಲೆ ಎಂಬುವಂಥದ್ದು ಗೊತ್ತಾಯ್ತಾ
ಎರಡನೇದಾಗಿ ಎಲ್ಲರಿಗೂ ಕಲೆ ಬರುವುದಿಲ್ಲ, ಅಂದ್ರೆ ಡಾನ್ಸ್ ಮಾಡ್ಲಿಕ್ಕೆ ಬರುವುದಿಲ್ಲ. ಡಾನ್ಸ್ ಗೊತ್ತಿದ್ದರೂ ಆಸೆ ಇದ್ದರೂ ಮಾಡ್ಲಿಕ್ಕೆ ಬರದವರು ಎಷ್ಟೋ ಮಂದಿ ಇದ್ದಾರೆ. ನೀವು ಖುಷಿ ಪಡ್ಬೇಕು, ಇಷ್ಟು ದೊಡ್ಡ ಮಕ್ಕಳಾದ್ರೂ ಈ ಹೆಂಗಸು ಪಾಪ ಈಗಲೂ ಡ್ಯಾನ್ಸ್ ಮಾಡ್ತಾ ಉಂಟಂತ ಹೇಳಿ, ಗೊತ್ತಾಯ್ತಾ. ಎರಡನೆಯದಾಗಿ ನಂಗೆ ಎಷ್ಟೋ ಮಂದಿ ನನ್ನ ಫ್ಯಾನ್ಸ್ ಇದ್ದಾರೆ. ಎಷ್ಟೋ ಮಂದಿ ರಿಕ್ವೆಸ್ಟ್ ಮಾಡ್ತಾರೆ, ಮೇಡಮ್ ಇಂಥ ನಾವು ಸಾಂಗ್ ಹಾಕ್ತೇವೆ, ನೀವು ಡ್ಯಾನ್ಸ್ ಮಾಡಿ ಅಂತ ಹೇಳಿ, ಗೊತ್ತಾಯ್ತಾ. ನಾನು ಡ್ಯಾನ್ಸ್ ಕಲಿತು ಅದರ ನಂತರ ಎಷ್ಟೋ ಒಂದು ಸ್ಟೇಜ್ ಶೋ ಮಾಡಿದ್ದೇನೆ, ಎಷ್ಟೋ ಕಡೆಯಲ್ಲಿ ಪ್ರೈಸ್ ಹೊಡ್ತಿದ್ದೇನೆ. ಅದೊಂದು ಕಲೆ ಅಂದ್ರೆ ನಂಗೆ ಸಹ ಇಷ್ಟು ವಯಸ್ಸಿನ ತನಕ ಮಾಡೋದಂದ್ರೆ ನೀವು ನಿಜವಾಗ್ಲೂ ಉಂಟಲ್ಲ, ಒಂದು ಹೆಂಗಸಾಗಿದ್ರೆ ನೀವು ನಿಜವಾಗಿ ಅಪ್ರಿಶಿಯೇಟ್ ಮಾಡ್ಬೇಕು. ಇಷ್ಟು ದೊಡ್ಡ ಮಕ್ಕಳಾದ್ರೂ ಇವರು ಈ ವಯಸ್ಸಿನಲ್ಲೂ ಅದನ್ನು ಕಂಟಿನ್ಯೂ ಆಗಿ ಮಾಡ್ತಾ ಇದ್ದಾರೆ ಅಂತ ಹೇಳಿ ಅಪ್ರಿಶಿಯೇಟ್ ಮಾಡಬೇಕು. ಅದು ಬಿಟ್ಟು ಇಷ್ಟು ಹೊಟ್ಟೆಗಿಚ್ಚಿನಲ್ಲಿ ಹಾಕುದಾದ್ರೆ ನಿಮ್ಮ ಇದು ಉಂಟಲ್ಲ, ಆ ಮೆಂಟಾಲಿಟಿ ಉಂಟಲ್ಲ, ಖಾಲಿ ನಿಮ್ಮ ಕಮೆಂಟ್ಸ್ ಅಲ್ಲಿ ಗೊತ್ತಾಗ್ತದೆ ಯಾವ ರೀತಿಯ ಮೆಂಟಾಲಿಟಿ ಅಂತ ಹೇಳಿ. ನೀವು ನೋಡಿ, ನಂಗೆ ಕೇಳುವವರು ಹೇಳುವವರು ಇದ್ದಾರೆ. ನನ್ನ ಗಂಡ ನಂಗೆ ಬ್ಯಾಕ್ ಬೋನ್ ಆಗಿದ್ದಾರೆ. ನಂಗೆ ಪ್ರತಿಯೊಂದಕ್ಕೂ ನನ್ನ ಬ್ಯಾಕ್ ಬೋನ್ ಆಗಿ ನನ್ನ ಗಂಡ ನಿಂತಿದ್ದಾರೆ. ನನ್ನ ಗಂಡನದು 100ಕ್ಕೆ 100ರಷ್ಟು ಸಪೋರ್ಟ್ ಇದೆ, ಸಹಕಾರ ಇದೆ. ಹಾಗಾಗಿ ನಾನು ಇದುವರೆಗೂ ಈ ವಯಸ್ಸಿನವರೆಗೂ ನಾನು ಡಾನ್ಸ್ ಮಾಡ್ತಿದ್ದೇನೆ. ನನ್ನ ಗಂಡನಿಗೆ ಅಬ್ಜೆಕ್ಷನ್ ಇಲ್ಲ, ನನ್ನ ಮಕ್ಕಳಿಗೆ ಅಬ್ಜೆಕ್ಷನ್ ಇಲ್ಲ, ನನ್ನ ಫ್ಯಾನ್ಸಿಗೆ, ನನ್ನನ್ನು ಎಷ್ಟೋ ಮಂದಿ ಪ್ರೀತಿ ಮಾಡುವವರಿದ್ದಾರೆ, ಅವರಿಗೆ ಅಬ್ಜೆಕ್ಷನ್ ಇಲ್ಲ. ನೀವ್ಯಾರು ನನಗೆ ಈ ರೀತಿಯಾಗಿ ಕಮೆಂಟ್ಸ್ ಮಾಡಲಿಕ್ಕೆ? ನೀವು ನನ್ನ ತಾಯಿಯ, ನೀವು ನನ್ನ ಅತ್ತೆಯ, ನೀವು ನನ್ನ ಅಕ್ಕನ, ನೀವು ನನಗೆ ಏನಾಗಬೇಕು? ನೀವು ನನಗೆ ಏನಾಗಬೇಕು? ನೀವು ನನ್ನನ್ನು ಖರೀದಿ ಮಾಡಿದ್ದೀರಾ ಅಥವಾ ನಾನು ನಿಮ್ಮ ಮನೆಗೆ ಊಟಕ್ಕೆ ಬಂದಿದ್ದೇನಾ? ನೀವು ನನ್ನ ಖರ್ಚು ನೋಡ್ತೀರಾ? ನೀವು ಯಾರು ಈ ರೀತಿಯಾಗಿ ಕಮೆಂಟ್ಸ್ ಮಾಡಲಿಕ್ಕೆ? ನಿಮ್ಮ ಈ ಮೆಂಟಾಲಿಟಿಯನ್ನು ನಿಮ್ಮ ಮನೆಯವರಿಗೆ ಮಾತ್ರ ಉಪಯೋಗಿಸಿ. ಅದು ಬಿಟ್ಟು ಬೇರೆಯವರ ಉಸಾಬರಿ ನಿಮಗೆ ಬೇಡ, ಗೊತ್ತಾಯ್ತಾ. ನನ್ನ ಕಲೆಯನ್ನು ಎಷ್ಟೋ ಮಂದಿ ಪ್ರೀತಿ ಮಾಡುವವರು, ನನ್ನನ್ನು ಅಪ್ರಿಶಿಯೇಟ್ ಮಾಡೋದು ಆ ಒಂದು ಡ್ಯಾನ್ಸಲ್ಲಿ ನಿಮಗೆ ಬೇಕಿದ್ರೆ ಆ ಕಮೆಂಟ್ಸ್ ಎಲ್ಲ ಓದ್ತಾ ಬನ್ನಿ, ಆಗ ಗೊತ್ತಾಗ್ತದೆ ನನ್ನನ್ನು ಎಷ್ಟು ಮಂದಿ ಪ್ರೀತಿ ಮಾಡುವವರು ಇದ್ದಾರೆ ಅಂತ ಹೇಳಿ. ಕಮೆಂಟ್ಸ್ ರೀಡ್ ಮಾಡ್ತಾ ಬನ್ನಿ. ಎಲ್ಲರೂ ನನಗೆ ವಾಟ್ಸಪ್ಪಲ್ಲಿ ಹಾಕಿದರೆ ಒಳ್ಳೆ ರೀತಿಯ ನೀನು ಕ್ಲಾಸ್ ತಗೊಂಡಿ ಅಂತ ಹೇಳಿ, ಗೊತ್ತಾಯ್ತಾ. ಬಾವಿಯೊಳಗಿನ ಕಪ್ಪೆಯಾಗಿ ಇರಬೇಡಿ, ಸ್ವಲ್ಪ ಲೋಕಜ್ಞಾನ ತಿಳ್ಕೊಳ್ಳಿ. ಹೇಮಾ ಮಾಲಿನಿ ಕ್ಲಾಸಿಕಲ್ ಡಾನ್ಸರ್, ಇದುವರೆಗೂ ಡಾನ್ಸ್ ಮಾಡ್ತಾ ಇದ್ದಾಳೆ, ಎಷ್ಟೋ ಕಡೆಯಲ್ಲಿ ಸ್ಟೇಜ್ ಶೋ ಮಾಡ್ತಾ ಇದ್ದಾಳೆ. ಎಷ್ಟೋ ಮಂದಿ ಏಜ್ಡ್ ಲೇಡೀಸ್ ಇವಾಗ ಕೂಡ ಡಾನ್ಸ್ ಮಾಡ್ತಾ ಇದ್ದಾರೆ. ಕಲೆಗೆ ಯಾವುದೇ ಒಂದು ವಯಸ್ಸಿನ ಮಿತಿ ಇಲ್ಲ. ಎರಡನೇದಾಗಿ ನಾನು ನಂಗನಾಚ್ ಮಾಡಲಿಲ್ಲ ನಾನು, ಗೊತ್ತಾಯ್ತಾ. ನನ್ನದು ಡ್ರೆಸ್ ಕೋಡ್ ಹೀಗೇನೆ ಅಂತ ಇರ್ತದೆ. ನನ್ನದು ಪ್ರತಿಯೊಂದು ವಿಡಿಯೋ ನೋಡಿದ್ರೆ ನಿಮಗೆ ಗೊತ್ತಾಗ್ತದೆ. ನಾನು ಯಾವುದೇ ರೀತಿಯ ವಲ್ಗ್ಯಾರಿಟಿ ನಾನು ಡ್ರೆಸ್ ಹಾಕುವುದಿಲ್ಲ. ಒಂದು ಡ್ಯಾನ್ಸಿಗೆ ಒಂದು ಅಪ್ರಿಶಿಯೇಟ್ ಮಾಡೋದಲ್ಲದೆ ಇಂಥ ನಿಮ್ಮ ಒಂದು ಮೆಂಟಾಲಿಟಿ, ಇಂಥ ಒಂದು ಹೊಟ್ಟೆ ಕಿಚ್ಚಿನ ಕಮೆಂಟ್ಸ್ ನೋಡುವಾಗ ಗೊತ್ತಾಗ್ತದೆ ನಿಮಗೆ ಮನೆಯಲ್ಲಿ ಫ್ರೀಡಮ್ ಇಲ್ಲ. ನಿಮಗೆ ಆಸೆ ಇರ್ಬೋದು ನನಗೆ ಕೂಡ ಇವಳಾಗೆ ಆಗಬೇಕು ಅಂತ ಹೇಳಿ, ಆದರೆ ನಿಮ್ಮ ಮನೆಯಲ್ಲಿ ಆ ರೀತಿಯ ಒಂದು ಫ್ರೀಡಮ್ ಇರಲಿಕ್ಕಿಲ್ಲ. ಹಾಗಾಗಿ ಇರುವಾಗ ಉಂಟಲ್ಲ, ನಿಮ್ಮ ಮನಸ್ಸಲ್ಲಿ ನಿಮಗೆ ನಾನು ಕೂಡ ಇವಳಾಗೆ ಆಗ್ಬೇಕಂತ ಆಸೆ ಇರ್ತದೆ. ಆವಾಗ ನಿಮಗೆ ಅಬ್ಜೆಕ್ಷನ್, ಅಲ್ಲಿಂದ ನಿಮಗೆ ಒಂದು ಆ ರೀತಿಯ ಫ್ರೀಡಮ್ ಇಲ್ಲದಿದ್ರೆ ಈ ರೀತಿಯ ನಂಗೆ ಮಾಡ್ಲಿಕ್ಕೆ ಆಗೋದಿಲ್ಲ, ಇವಳಿಗೆ ಮಾಡಿ, ಆ ರೀತಿಯ ಹೊಟ್ಟೆ ಕಿಚ್ಚಲ್ಲಿ ನೀವು ಬಂದು ಹಾಕುವಂಥದ್ದು. ನಿಮಗೆ ಇಷ್ಟ ಇದ್ರೆ ನೀವು ಸಹ ಕುಣಿಯಿರಿ. ಅದರಲ್ಲಿ ಬಂದಿದೆ ನಿಮಗೆ ಕಮೆಂಟ್ಸ್, ನಿಮಗೆ ಬಂದ ರಿಪ್ಲೈ ಅನ್ನು ಫಸ್ಟ್ ನೋಡಿ, ಗೊತ್ತಾಯ್ತಾ. ಒಂದು ಹೊಟ್ಟೆ ಕಿಚ್ಚ ಅಂತ ಹೇಳಿ ಉಂಟಲ್ಲ, ಒಂದು ಹೆಣ್ಣಿಗೆ ಹೆಣ್ಣು ಶತ್ರು ಅಂತ ಹೇಳ್ತಾರಲ್ಲ, ಅದು 100ಕ್ಕೆ 100ರಷ್ಟು ಸತ್ಯ. ನಿಮ್ಮ ಕಮೆಂಟ್ಸ್ ಆಲ್ರೆಡಿ ಫಸ್ಟ್ ನಾನು ನಿಮ್ಮ ಪ್ರೊಫೈಲ್ಗೆ ಹೋಗಿ ನೋಡಿದೆ, ಶಶಿಕಲಾ ಶೆಟ್ಟಿ 6 years ago ಅದು ID ಕ್ರಿಯೇಟ್ ಮಾಡಿದಂಥದ್ದು. ನಿಮ್ಮದೊಂದು ಕಮೆಂಟ್ಸ್ ಬಂದಿದೆ, ಅದು ಅಶ್ವಿನಿ ಶೆಟ್ಟಿದೊಂದು ನಾನೊಂದು ಫುಲ್ ವೈರಲ್ ಆಗಿತ್ತು, 95,000 ವ್ಯೂಸ್. ಅದರಲ್ಲಿ ನಿಮ್ಮದೊಂದು ಕಮೆಂಟ್ಸ್ ಬಂದಿದೆ, ಓಂ ಶಾಂತಿ ಅಶ್ವಿನಿ ಶೆಟ್ಟಿ ಅಂತ ಹೇಳಿ. ಅದು ಫಸ್ಟ್ ಕಮೆಂಟ್. ಸೆಕೆಂಡ್ ಕಮೆಂಟ್ ಈ ರೀತಿಯಾಗಿ ಬಂದಿದೆ, ಇಷ್ಟು ಸಣ್ಣ ಮಗುವ ಅಂತ ಹೇಳಲಿಕ್ಕೆ ನೀವು ಯಾರು? ಒಂದು ಡ್ಯಾನ್ಸ್ ಯಾರಿಗೂ ಮಾಡಬಹುದು. ನೀವೇನು ಖರೀದಿ ಮಾಡಿದ್ದೀರಾ ಆ ಒಂದು ಕಲೆಯನ್ನು? ನಿಮಗೆ ಬೇಕಿದ್ರೆ ನೀವು ಸ್ವತಃ ಕುಣಿಯಬಹುದು, ಯಾರದು ಅಬ್ಜೆಕ್ಷನ್ ಇಲ್ಲ, ಗೊತ್ತಾಯ್ತಾ. ತುಂಬಾ ಇಂಥ ಒಂದು ಮೆಂಟಾಲಿಟಿ ಉಂಟಲ್ಲ, ನೀವು ಮನಸ್ಸಿನಿಂದ ಕಿತ್ತೊಗಿರಿ. ನೀವು ಎಷ್ಟೋ ಒಂದು ಡಿಪ್ರೆಷನ್ ಅಲ್ಲಿ ಇರ್ಬೋದು. ಯಾಕಂದ್ರೆ ಯಾರು ಬಂದು ನೆಗೆಟಿವ್ ಕಮೆಂಟ್ಸ್ ಹಾಕ್ಬೇಕಾದ್ರೆ ಖುದ್ದು ಅವರು ಡಿಪ್ರೆಷನ್ ಮೂಡಲ್ಲಿ ಇರಬೇಕು. ಅವರಿಗೆ ಯಾವುದೋ ಒಂದು ಮಾನಸಿಕ ಖಿನ್ನತೆ ಇರಬೇಕು. ಮಾನಸಿಕ ಖಿನ್ನತೆ ಇದ್ದವರು ಮಾತ್ರ ಈ ರೀತಿಯ ಒಂದು ಬೇರೆಯವರಿಗೆ ಒಂದು ಹೊಟ್ಟೆಗಿಚ್ಚಿನ ಒಂದು ಕಮೆಂಟ್ಸ್ ಹಾಕುದು. ಫಸ್ಟ್ ಹೃದಯ ಒಳ್ಳೇದು ಮಾಡ್ಕೊಳ್ಳಿ, ಆಗ ನಿಮ್ಮ ಲೈಫ್ ಕೂಡ ನನ್ನಿಂದ ಒಳ್ಳೇದಾಗಬಹುದು. ಓಕೆ, ನಾನು ಅದನ್ನೇ ನಿಮ್ಗೆ ಹೇಳಲಿಕ್ಕೆ ಇದ್ದದ್ದು. ತುಲೆ ಏರೆಗ್ಲ ಒಂಜಿ ನೆಗೆಟಿವ್ ಕಮೆಂಟ್ ಮನ್ಪುನ ಹಿಡಿದು 10 ಸಲ ಆಲೋಚನೆ ಮನ್ಪುಲಿ. ಏನು ಕೆಲವು ಕಮೆಂಟ್ಸ್ ಪೂರ ಯಾನು ಒಂದು
ಅಪ್ಪಗ ಆನ್ ದ ಸ್ಪಾಟ್ ರಿಪ್ಲೈ ಮನ್ಪೆ ದೇಪಂಡ ಯೂಟ್ಯೂಬರ್ ಪನ್ನಿಬೇಕ ಇಂಕುಲು ಸೋಷಿಯಲ್ ಮೀಡಿಯಾ ಪನ್ನಿಬೇಕ ಇಂಕ್ಲಿಗೆ ಮಾತಾಡ ಇಪ್ಪದ ಇಂಕುಲು ದೇತೊನಡೆ ಹಾಪುಂಡು ದೇಪಂಡ ಒಂದೊಂಜಿ ಯೂಟ್ಯೂಬ್ ಪಂಡ ಒಂಜಿ ಚಾಲೆಂಜಿಂಗ್ ದಲಕ ನಮ್ಮ ಆಫೀಸ್ ಇರ್ಪೋನಾಗ ಕೊಲೀಗ್ಸಿನ ಹಾಕಲು ನಮಗೆ ಎಂಚ ಆ ಟೈಪ್ಡ್ ಟಾರ್ಚರ್ ಕೊರ್ಪಿರು ಅವೇ ಟೈಪ್ಡ್ ಯೂಟ್ಯೂಬರ್ ನಕ್ಲಿಗ್ಲ ಕಾಂಪಿಟಿಷನ್ ದಲಕ ಒಂದು ಕೆಲದಕ್ಕಲು ಫೇಕ್ ಐಡಿ ಬತ್ತದ ಪಾಡ್ನಲ್ಲಿ ಉಂಡು ಓಕೆ. ಸೊ ಒಂದೊಂಥರ ತುಲಿ ಬೇಲದಲ್ಪಲ ಒಂಜಿ ಕೊಲೀಗ್ಸಿನಕ್ಲು ಉಪದ್ರಪುಂಡು ಅವೇ ರೀತಿ ಯೂಟ್ಯೂಬ್ಲ ಕೆಲವು ನಂಜೆಲ್ಲರು ಬರ್ಪೇರು ಅಂಚ ಪಂಡದ ಇಂಕುಲು ಪೋಡಿದ್ದು ಉಂತಾವಜ ಗೊತ್ತಾಂಡ ಇಂಚಿನ ಯಾನ್ ಅಡ್ವಾಂಟೇಜ್ ಯಾನ್ ಎಂಕೆ ಖುಷಿ ಆಪಣ ಇಂಕೆ ಯಾನ್ ಮೋಟಿವೇಟ್ ಆದದೆತ್ತೊನ್ನೆ ಯಾನ್ ಬಕಲ ಒಂಜಿ ರಡ್ಡು ಡ್ಯಾನ್ಸ್ ಆನಿ ಪಾಡಿಯೇನೆ ಗೊತ್ತಾಂಡ ಎಂಕ್ಲಿಗ್ ಕಂಟೆಂಟ್ ಕ್ರಿಯೇಟ್ ಮಾಡ್ತಾರೆ ಇಂಚಿನ ದೆತ್ತು ಬಾಡ್ದಿನಕ್ಲು ಎಂಕ್ಲಿಗ್ ಒಂದು ಕೊರ್ಪಿನ ಅವಕಾಶ ಕೊಪ್ಪಿನಿ ಎಂಕದಲ್ಲ ಆಸೆಜಿ ಪ್ರತಿ ಒಂಜಿ ಕಮೆಂಟಿಗೆ ಒಂದು ರಿಪ್ಲೈ ಮಂತೊಂದು ಕುಲ್ಲರೆ ಎಂಕದಲ್ಲ ಆಸೆಜ್ಜಿ ಆಡ ಏನೊಂಜಿ ಕಲೆಕಂದು ಬಂದಾಗ ಯಾನು ಖಂಡಿತ ಬದಲ ಯಾನು ಇನಿ ಪಾತೇರೇನೆ ಬೇತೆ ಪುರ ಕಮೆಂಟ್ಸ್ ನಾನು ಅಪಗನೆ ದೆಕ್ಕು ಯಾನು ತುಲಿ ಯಾನು ಒಂಜಿ ಪನ್ಪಿನಿ ಪ್ರತಿಯೊಬ್ಬರಿಗೆ ಒಂದು ಹೇಳೋದು ಇಷ್ಟಿದ್ರೆ ಮಾತ್ರ ನೋಡಿ ನಿಮಗೆ ಆರತಿ ಇಟ್ಟು ನಾವು ಯಾರು ಬನ್ನಿ ಜನರೇ ಬನ್ನಿ ಬನ್ನಿ ನಮ್ಮ ವಿಡಿಯೋ ನೋಡಿ ಅಂತ ಯಾರೂ ನಿಮಗೆ ಆರತಿ ಎತ್ತಿ ಕರೆಯಲಿಲ್ಲ. ನೀವಾಗಿ ನೀವು ಬಂದು ಯಾಕೆ ನೋಡ್ಬೇಕು ಒಬ್ಬರ ಮನುಷ್ಯರದು ನಿಮ್ಗೆ ಇಷ್ಟ ಇಲ್ಲದಿದ್ರೆ ನೀವು ಯಾಕೆ ನೋಡ್ಬೇಕು ನಾವೇನು ಆರತಿ ಇಟ್ಟು ಕರೆದಿದ್ದೇವೆ ಬನ್ನಿ ಬನ್ನಿ ಅಂತ ಹೇಳಿ ಇಲ್ಲ ಅಲ್ಲ. ನಿಮ್ಗೆ ಇಷ್ಟ ಇಲ್ಲದಿದ್ರೆ ಸ್ಕ್ರೋಲ್ ಮಾಡಿ ಅಥವಾ ಬ್ಲಾಕ್ ಅಂತ ಹೇಳಿ ಒಂದು ಆಪ್ಷನ್ ಇದೆಲ್ಲ ಬ್ಲಾಕ್ ಮಾಡಿ ಅಪ್ಪ ನಮ್ಮ ಮುಖವನ್ನು ಯಾಕೆ ನೋಡ್ತೀರಿ ಆಗದಿದ್ದವರು ಕೆಲದಕ್ಕೂ ಎಂಚ ಪಂಡ ತುಯರ ಬಡ್ಚಕ್ಲಿಗೆ ನಿಕ್ಲೇನ್ ತೂಂಡಾಪುಜಿ ಆಣ ಅನುಕರಣೆಲ್ಲ ನಿಕ್ಲೇನೆ ಮಂತೊಂದು ಉಪ್ಪೇರು ಐತರ್ಥ ನಿಕುಲು ಟ್ರೆಂಡಿಂಗ್ ಉಳ್ಳರು ನಿಕುಲು ಫೇಮಸ್ ಉಳ್ಳರ್ ಪಣ್ಣದ ಅರ್ಥ ಯಾನು ಪ್ರತಿಯೊಂದು ಪಾಪ ಏತೋ ಎಲ್ಲೆಲ್ಲ ಯೂಟ್ಯೂಬರ್ ನಕಲು ಯಾನು ಪನ್ಪುನು ಇಂಜೆ ನಿಖಿಲ ಅನುಕರಣೆ ಬೇತೆಕುಲು ಮಂತೊಂದಿತ್ತಿನ ನಿಕುಲು ಟ್ರೆಂಡಿಂಗ್ ಉಳ್ಳರು ನಿಕುಲು ಪಾಪ್ಯುಲರ್ ಆವೊಂದುಳ್ಳರು ಅರ್ಥ ಯಾನ್ ದಾಲ ಟೆನ್ಷನ್ ಮನ್ಪು ಜಾನು ಯಾನು ಮಸ್ತ್ ಖುಷಿ ಪಡುವೆನು ಬೊಕ ಯಾನು ಟೆನ್ಷನ್ ದೆತೋನು ಜಾನು ಟೆನ್ಷನ್ ಎದುರ್ದಕ್ಲಿ ಕೊಪ್ಪೆನು ಟೆನ್ಷನ್ ಲೇನೆಕನ್ನೇ ಟೆನ್ಷನ್ ದೇನೆಕ ಗೊತ್ತಾಂಡ. ಸೊ ಯಾನ್ ಅಂಚ ಯಾನ್ ಬಿಂದಾಸ್ ಯಾನ್ ಹೊರನೆ ಎಂಚಿನ ಗೊತ್ತನ ಬಂಜಿದಲ್ಲ ಇದೀದ್ ಅವೇನು ಗಜಲ್ಪಾದ್ ಅವನಿ ಗಜ್ಜಿನಕವಂತದ ಅಭ್ಯಾಸ ಎಂಕ್ ದಾಲ ಆಂಡೋಂಡತ ಅಪ್ಪಗನೆ ಆನ್ ದ ಸ್ಪಾಟ್ ಪನ್ಪೆ ಬೊಕ ಯಾನು ಪಬ್ಲಿಕ್ ಅದು ವಿಡಿಯೋ ಎಲ್ಲ ಮಂತು ಅನ್ಪೇನು. ಸೊ ಒರಿಯಾಗ ಕಮೆಂಟ್ಸ್ ಪಾಡ್ನ ಒಂಜಿ 10 ಸಲ ಆಲೋಚನೆ ಮನ್ಪುಲಿ ಓಕೆ ಬೊಕ ಬಾಕಿದ ಪುರ ಕಮೆಂಟ್ಸ್ ನಾನು ಇಗ್ನೋರ್ ಮಂತದ್ ಬಿಟ್ಪೇನು ಆಂಡ ಕಲೆಕ್ಕೆ ಯಾನು ಏರ್ಲ ಉನ್ ಮಂತನಾಡ ಯಾನು ಪನ್ಪೇನೇನು ಓಕೆ ಅನಿತೆ ಎನ್ನ ಕಂಡನೆ ಅಲ್ಪ ಕಿವಿಗೊರೊಂದುಲ್ಲೇರು ಮಲ್ಲ ಕೂಡ ಸುರಾಂಡು ಪಂಡದು ತುಲೆ ಪಾಪ ಎತೋ ಜನ ಏನೊಂಜಿ ಮ್ಯಾನಿಫೆಸ್ಟೇಷನ್ ವಿದ್ಯೆಗೂ ಎತೋ ಜನ ಇಂಕ್ ರೆಸ್ಪೆಕ್ಟ್ ಕೊರ್ಪೇರು ಆ ರೆಸ್ಪೆಕ್ಟ್ ನಾನು ಮುರಿಪೋಂದಿಲ್ಲ ಐಕೋಸ್ಕರವಾದ ನಮ್ಮ ದಿನೋಲ ನೆರೊಂದಿತ್ತು ನಾಡ ಐಕೊಂಜಿ ಅರ್ಥಲೆ ಈ ಪೊಂಜಿ ಇಂಚಿನ ಮಾರೆ ಎಪ್ಪದೊಂದು ನೆರ್ಪಿನಿ ಆಂಡ ಐಕೋ ಅವಕಾಶ ಮಂತು ಕೊಪ್ಪಿನೀರು ಜನಕುಲು ಅಪ್ಪಗ ಕೆಲದಕ್ಕುಲು ಮನಿಪನಕುಲು ಸಯ್ಯೇಡ್ ಬುದ್ಧಿ ಒಂದು ಇಂಚಿನಗೆ ಬಗ್ಗಿನಾಗಿಗೆ ರಡ್ಡು ಬುದ್ಧಿ ಜಾಸ್ತಿಗೆ ಐಕೋಸ್ಕರ ಪನೋಡ ಹಾಪುಂಡು ಇದು ತುಲಿ ಅನ್ನು ಕಜಿಪ್ ಮನ್ಪೋಯನ್ನ ನನ್ನ ಪಾತ್ರೆ ಕುಲ್ಲುಂದ ಆತನು ಟೈಮ್ ಎಲ್ಲ ಆಗ್ತದೆ. ಓಕೆ ಫ್ರೆಂಡ್ಸ್ ಇತ್ತೆ ನನ್ನೊಂದು ರಪರ್ ಪೊಂಜಿ ಅಡಿಗೆ ಮನ್ಪೋಯನ್ನು ಸಂಡೇ ಎಂದು ಪನ್ಪಿನ್ನಮ್ಮ ಆಂಡ ಪೂರ ಪೊಂಜೋಲೆ ಕಮೆಂಟ್ಸ್ ಮನ್ಪುಲೆ ಸಂಡೇ ದಾನಿ ಲೆಕ್ಕೊಲ್ಲ ಜಾಸ್ತಿ ಇಪ್ಪುಂಡು ಬೇಲೆ ದೇಗಂದು ಪನಗಾನಿ ಕ್ಲೀನಿಂಗ್ ಪತ್ತನ ಅವು ಒಂದು ಪೂರ ಜಾಸ್ತಿ ಎಕ್ಸ್ಟ್ರಾನೇ ಬೇಲೆ ಇಪ್ಪುಂಡು ಆಂಜೋಲಿಗೆ ಮಾತ್ರ ಜಾಲಿ ಎಲ್ಲ ಉಲ್ಲೊಂದು ಮೇರಂಗಿ ನ್ಯೂಸ್ ತಗೊಂಡ್ಲೇರು ಅಂಚ ಆಂಜೋಲಿಗೆ ಜಾಲಿ ಸಂಡೆದ ದಿನ ಆಂಡ ಕೊಂಜೋಲು ಇಡೀ ದಿನ ಅಟಿಲ್ಲ ಕ್ಲೀನಿಂಗ್ ದೆಕ್ಕುನ ಬತ್ತುನ ಉರ್ದುನ ಪುರ ಅಂದತ್ತ ಲೇಡೀಸ್ ಬನ್ನಿ ಬಕ್ಕೊಂಜಿಂಕು ಖುಷಿದಾದ ನನಗೆ ಹೈಯೆಸ್ಟ್ ಲೇಡೀಸೇ ಅನ್ನೋ ಫ್ಯಾನ್ಸ್ ಥ್ಯಾಂಕ್ ಯು ಸೋ ಮಚ್ ಪೂರಾ ಲೇಡೀಸ್ ಎನ್ನ ಫ್ಯಾನ್ಸ್ ನಗಲಿ ಎನ್ನ ಗಂಡನ ಬಂದಿರಿ ನಿನ್ನ ಫುಲ್ ಅರ್ಧವಾಸಿ ಏತ್ 80% ಜನ ಎನ್ನ ಫ್ಯಾನ್ಸ್ ಲೇಡೀಸೇ ಉಳ್ಳೇರಿ ಅಂಚ ಪೂರೆಗ್ಲ ಜಯ ಹೋ ದಿಲ್ ಸೇ ಧನ್ಯವಾದ ಬಂದ್ಪ್ಯಾನು ಅಂಚ ಇನ್ನೊಂದು ಗ್ರೀನ್ ಮಸಾಲ ಅಂತಂದುಲ್ಲೇನು ಪುದೀನೆಲ್ಲ ಅವಲ್ಲ ಕೊತ್ತಂಬರಿ ಸೊಪ್ಪು ತಪ್ಪೆ ಅಂಚೆನೆ ಬಕ್ಕೊಂಜಿ ಎಂಕ್ ನೆನಪೋಪುಂಡು ಆಟಿಲ್ ಮನ್ಪುಣ ಬಕ್ಕ ಎನ್ನ ಪಾತೆನ ಜಾಸ್ತಿ ಅಪ್ಪಣದ ನಿಕುಲು ತೂದೆಪ್ಪರ ಆಲ್ಮೋಸ್ಟ್ ಎನ್ನ ಒಂಜಿ ಚಾನಲ್ ಏನು ಪನೊಂದೆಪ್ಪೇನು ಸೀಮಾ ಅಂದ್ ಪನ್ಪೆತ ಇನ್ಶೂರೆನ್ಸ್ದ ಒಂಜಿ ಐಟು ವರ್ಕ್ ಮಂತೊಂದುಲ್ಲೇರು ಅಂಚ ಅರ್ನ ಮಗಲ್ಲ ಎಂಡ ಒಂಜಿ ಕೋರ್ಸ್ ದೆತೊಂದಿತ್ತಲು ಅಲ್ಲಿಗೆ ಎಡ್ಡ ರಿಸಲ್ಟ್ ಎಲ್ಲ ಬೈದನು ಐಡ್ದಕ್ಕ ಒಂಜಿ ಬಕ್ಕೊಂಜಿ ಕೋಡೆ ಕುಡೊಂಜಿ ಖುಷಿ ಇತ್ತೊಂಜಿ ವಿಷಯನ ಶೇರ್ ಮಂತಲು ಅಲ್ಲ ಸ್ಯಾಲ್ರಿ ಹೈಕ್ ಆಂಡಿಗೆ 8% ಹೈಕ್ ಆತನಂದ್ಲ ಅಲ್ಲಿ ವಾಟ್ಸಪ್ ಮಂತದಿತ್ತಲ್ಲ ಪುಣ್ಣು ಸೋನಿ ಪಂಡದು ಆ ಒಂಜಿ ಏನ ಸ್ಕ್ರೀನ್ ಶಾಟ್ ದಿತ್ತದ ಏನ ಕಮ್ಯುನಿಟಿ ಪೋಸ್ಟ್ ಎಲ್ಲ ಪಾಡ್ದೆ. ಸೊ ಕುಡರ ಯಾನು ವಿಡಿಯೋ ಮುಖಾಂತರವಾದಲ ಆ ಒಂಜಿ ಪುಣ್ಣಗೆ ಯಾನು ಕಂಗ್ರ್ಯಾಚುಲೇಷನ್ ಮನ್ಪೆ ಕಂಗ್ರ್ಯಾಚುಲೇಷನ್ ಸೋನಿ ನನ್ನಲಾತ್ ನಿನ್ನ ಒಂಜಿ ಲೈಫ್ ಗ್ರೋತ್ ಆವೊಂದು ಬಲ್ಲ ಅಂಚೆನೆ ಒಂಜಿ ಎಂಕಲ ಒಂಜಿ ಮಸ್ತ್ ಪ್ರೌಡ್ ಫೀಲ್ ಆಪುಂಡು ಆ ಒಂಜಿ ಪೊಣ್ಣು ಯೂನಿವರ್ಸ್ಗ್ಲ ಥ್ಯಾಂಕ್ಸ್ ಪಂಡ ಅಂಚೆನೆ ಥ್ಯಾಂಕ್ ಯು ಆಂಟಿ ಇಂದಲ ಪಂಡಲು ಅಂಚ. ಸೊ ಮಾತೆರೆಗ್ಲ ಎಡ್ಡೆ ಒಡ್ ಪಂಡದು ಯಾನು ಅನ್ಪೆ ದಯ ಪಂಡ
ಹೆಚ್ಚಿನಕ್ಕಲು ಒಂತೆ ನೆಗೆಟಿವ್ ಏನು ಒಂದು ಏತು ದಿನಟ್ಟು ರಿಸಲ್ಟ್ ಬರ್ಪುಂಡು ಕೆಲದಕ್ಕಲು ಪಾಸಿಟಿವ್ ಅದು ಏನು ನಾಡ ರಿಸಲ್ಟ್ ಅಂತೆ ಹೈ ಅದು ಬೇಗ ಬರ್ಪುಡು ಅಂತೆ ಡಿವೈನ್ ಟೈಮಿಂಗ್ ಅಂತೆ ಬೇಗ ಒಪ್ಪುಂಡು ಕೆಲದಕ್ಕಲೆ ಅಂತೆ ಲೇಟ್ ಸೊ ಏರ್ಲ ಡಿಸಪಾಯಿಂಟ್ ಆವಚ್ಚಿ ದೆತೊನ್ನಕ್ಕಲು ನಿಕ್ಲು ಪಾಸಿಟಿವ್ ಆದಿಪ್ಪುಲೆ ರಿಸಲ್ಟ್ ಎಲ್ಲ ಅಂಚೆನೆ ಎಡ್ಡೆ ರಿಸಲ್ಟ್ ಎಲ್ಲ ಬರ್ಪುಂಡು ಮಕ್ಕೊಂಜನ್ನ ಕ್ಲೈಂಟ್ ಹಿಂಗೆ ನನಪು ಬನ್ನ ಬನ್ಪೇನು ಕೊಡೊಂಜನ್ನ ಕ್ಲೈಂಟ್ ಇತ್ತಿರು ಅರೆಗೆ ಜಾಬ್ ಆವೊಂದಿಜ್ಜಾಂಡಿಗೆ ಸೊ ಅರೆಗೆ ಜಾಬ್ ಎಲ್ಲ ನಾನು ಸ್ವಿಚ್ ವರ್ಡ್ ಕೊಡ್ದಿತ್ತೇನು ಸೊ ಅರೆಗೆ ಲಾಸ್ಟ್ ವೀಕ್ ಜಾಬ್ ಅಂಡ್ ಎಂಡ ಕೇಂದ್ರ ಇಂಚ ಸಜೆಷನ್ ಯಾನ್ ಪೋಡಕ್ಕ ಇಂಚ ಫೀಲ್ಡ್ ವರ್ಕ್ ಉಪ್ಪು ನಾನು ಫೀಲ್ಡ್ ವರ್ಕ್ ಉಪ್ಪು ಜಸ್ಟ್ ಇಪ್ಪೋದು ಇಂಟರ್ವ್ಯೂ ಅಟೆಂಡ್ ಮಂತ್ ಬರ್ಲಿದ್ದು ಪಂಡೆ ಸೊ ಅರೆಗ್ಲ ಒಂಜಿ ಕಾಲ್ ಫಾರ್ ಬರ್ತನು ಜಾಬ್ಗಂದು ಯಾರು ಎಂಡ ಸ್ವಿಚ್ ವರ್ಡ್ ಕೇಂದಿತ್ತೀರು ಅರೆಗ್ಲ ಹೆಲ್ಪ್ ಆತನು ಸೊ ಕಂಗ್ರ್ಯಾಚುಲೇಷನ್ ಇರೆಗ್ಲ ಓಕೆ ಪುದರ್ ಕೆಲದಕ್ಲ ಮೆನ್ಷನ್ ಮನ್ಪೊಡಪ್ಪು ಕೆಲದಕ್ಲ ಬೊಡ್ಚಿಂದ ಬನ್ನಕ್ಲ ಮೆನ್ಷನ್ ಮನ್ಪು ಜನ ಅಂಚ ಸೊ ನೀ ಒನ್ಸ್ ಅಗೇನ್ ಕಂಗ್ರ್ಯಾಚುಲೇಷನ್ ನನ್ನಲಾತ್ ಗ್ರೋತ್ ಆದ ಎಂಕ್ ನನ್ನಲಾತ್ ಪಾಸಿಟಿವ್ ಫೀಡ್ಬ್ಯಾಕ್ ಕೊರೊಂದು ಉಪ್ಪಲ ಅಂದು ಈ ಮೂಲಕ ಬಂಪೆ ಸೀಮಗ್ಲ ಮಸ್ತ್ ಖುಷಿ ಆಗ್ತದೆ ಅಂಚ ತುಲೆ ಸೀಮನಲ್ಲ ಎಡ್ಡ ರಿಸಲ್ಟ್ ನಿಕ್ಲು ತೂ ಒಂದಿಪ್ಪರ ಅಂಚ ಪ್ರತಿವರನೆ ಕೆಲದಕ್ಲ ಕಾನ್ಫಿಡೆನ್ಷಿಯಲ್ ಶೇರ್ ಮನ್ಪೊಚ್ಚಿ ಮೇಡಮ್ ಐಟ್ ಪನ್ನುಚ್ಚಿಂದ ಪನ್ನಕ್ಲ ಏನು ಪನ್ಪುಗೆ ಓಕೆ ಅಂಚ ಅಬಕ ಏರೆಗಾಂಡಲ ಒಂಜಿ ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೋಡ್ ಪೂರ ಬೋಡಿಕ್ನಾಡ ನಿಕ್ಲ ಒವೇ ರೀತಿದ ಸಮಸ್ಯೆ ಇತ್ತನಾಡ ತುಲೆ ಮುಲ್ಪೊಂಜಿ ಡಿಸ್ಪ್ಲೇಡ್ ಯಾನ್ ನಂಬರ್ ಪಡ್ವೇನು ಅಲ್ಪ ಬಲ್ಲೆ ನಿಕ್ಲ ಸಮಸ್ಯೆ ಇದೇ ಒಂಜಿ ಕ್ರಿಟಿಕಲ್ ಕಂಡೀಷನ್ ಇತ್ತನಲ್ಲ ಯಾನ್ ಐಕ್ ಸ್ವಿಚ್ ವರ್ಡ್ಸ್ ಹೀಲಿಂಗ್ ಕೋಡ್ ಕೊರ್ಪೆ ಓಕೆ ಓಕೆ ಆಯ್ತಾ ಸೊ ನಾನು ಒಂಜಿ ರಪ ಪಾತೆರಂದ ನಿಕ್ಲ ಕಾಲು ಒಂಜಿ ಜಸ್ಟ್ ಮ್ಯೂಸಿಕ್ ಪಾಡುವೆ ಫಾಸ್ಟ್ ಅದು ಕಜಿಪ್ ಮಂತ್ ನಿಕ್ಲೆ ಒಂಜಿ ತೂಪೆ ಅಂಚೆನೆಂಜಿ ತುಲೆ ಯಾನೊಂಜಿ ಬಾರಿ ಆಸೆಡ್ ಒಂಜಿ ಡ್ರೆಸ್ ದೆತ್ತೊಂದಿತ್ತೇವ ಮೀಶೋಡು ಶೋಕದ ಟಾಪ್ ಖುಷಿ ಅಂಡೆಂಕ್ ಎನ್ನನೆ ಸೈಜ್ ಎಕ್ಸೆಲ್ದ ಒಂದು ಆರ್ಡರ್ ಮಂತೇನು ಬನ್ನಗ ಇಂಚಿನ ಮಾರೆ ಎಕ್ಸೆಲ್ ಸೈಜ್ ಬೈದನು ಉಲಾಯಿ 102 ಅಪ್ಪುಜಿ ಯಾನಿತ್ತೆ ಅವೆ ನಂಚೆರೆ ದೀತೆ ಒಂಚೂರು ಸಪುರ ಹೊಡೊಂದು ದೃಢ ಒಂದು ನಿರ್ಧಾರ ಬಂತದೆ ಸಪುರ ಹೊಡ್ಬಣ್ಣದು ಅಂಚೆನೆ ದೀತೆ ತೆನಿಕ್ಲಿ ಟಾಪ್ ತುಪ್ಪ ತುಲೆ ವೆಯ್ಟ್ ಒಂಜಿ ಜಸ್ಟ್ ಒಂಜಿ ಟಾಪ್ ತುಪ್ಪ ಶೋಕೊಂಡು ರೆಡ್ ಕಲರ್ಡು ಇತ್ತೆ ನಾನು ಸಪುರಾಯರ ಕಾತು ತುಲ್ಯಾನು ಅಂಚೆ ಸಪುರಾಯರ ಇನ್ನು ನಾವು ಆಂಡದ ಅದು ಗೊತ್ತು ಬಕ್ಕ ಒಂಜಿ ಜಂಕ್ ಫುಡ್ಸ್ ಅವು ಒಂದು ಪ್ರತೂನಾಗ ಆಸೆ ಹಾಕೊಂಡು ತಿಂದೆ ಪೋಪುಂಡು ಅಂಚ ಸೊ ನಿಕ್ಲೆ ತುಪ್ಪ ವೆಯ್ಟ್ ತುಲೆ ಒಂದು ತುಲೆ ಎತ್ತು ಶೋಕುಂಡು ತುಲೆ ಟಾಪ್ ತುಲೆ ಶೋಕಿತ್ತನು ಎಂಕುಂದೇನೊಂಜಿ ಪಾಡ್ಗಂದಾಂಡು ಇಂಚ ನೂರಾನಗ ಎನ್ನ ಶೋಲ್ಡರ್ ಬ್ರಾಡ್ ಉಣ್ಣತ್ತ ದೇಪಣ್ಣ ನಾನು ದುಮ್ಮು ಜಿಮ್ ಹೋದಿತ್ತೇನು ನಮ್ಮ ಜಿಮ್ ಪೊಂಡ ಉಣ್ಣತ್ತ ಶೋಲ್ಡರ್ ಬ್ರಾಡ್ ಹಾಪುನು ಓಕೆ ಬಕ್ಕ ಕೈತ ಕೊಟ್ಟೆಲ್ಲ ನಿಕ್ಲು ತೂದು ಪರ್ಪುಲೆ ಪಂಡ ನಮ್ಮ ಈಕ್ವಿಪ್ಮೆಂಟ್ಸ್ ಇಂಚ ದೆರ್ಪ ಪತ್ತು ಪುರತ ಸೊ ಎನ್ನ ಒಂದು ತುಲೆ ಇತ್ತೆ ಕೂಡ ಜಿಮ್ ಪೋಡೊಂದು ಪನೊಂದುಲ್ಲೆ ನಿಕುಲಕ್ಕೆ ಏನೋ ಒಂದೆಪ್ಪರು ಅಣ್ಣ ಇಂಕ್ ನೆಟ್ಟೆ ತೂ ಹೊಡಿತೆ ಎನ್ನೊಂಜಿ ಕೂಡ ಕ್ಲೈಂಟ್ ಬಂದಿರ ಅಕ್ಕ ಪೊಯ್ಯೆ ಅನ್ನ ಪೋಂದುಲ್ಲೆ ಪಣ್ಣದು ಅಂಚ ತೂ ಹೊಡಿತೆ ನೆತುಲೆ ಹೆಂಗೆ ಪಣ್ಣ ಆ್ಯಕ್ಚುಲಿ ಜಿಮ್ ಬೇರೆ ಹೆಂಗೆ ಟೈಮ್ ಇದ್ದಿದೆ ಪಣ್ಣ ಅಲ್ಪನೆ ಒಂಜಿ ಗಂಟೆ ಅಂಡಲು ನಮ್ಮ ಒಂಜಿ ಎಕ್ಸಸೈಸ್ ಮನ್ಪೋಡು ಹಿಂಗೆ ಆತ ಟೈಮ್ ಇಜ್ಜೆ ಇದಕ್ಕೋಸ್ಕರ ಬಿಸಿ ಶೆಡ್ಯೂಲ್ ಲೈಫ್ ಬಕ್ಕ ನಿಕ್ಲೆ ಪೂರೆಲ್ಲ ಓದ್ತು ನಾನು ಕೂಡ ರಿಪೀಟ್ ಮನ್ಪೋಡು ಜಾನ್ ಏತೆ ವರ್ಕ್ ಮಂತೊಂದುಲ್ಲೆ ಪಂಡದು ಅಂಚ ತುಲೆ ಒಂದು ನಾನು ಏನು ಸಪುರ ಟ್ರೈ ಮಂತೊಂದುಲ್ಲೆ ತೂಕ ಸಪುರ ಆನಾಗ ಈ ಒಂಜಿ ಡ್ರೆಸ್ ಅನ್ಪೆ ಬಕ್ಕೊಂಜಿ ಒಂಜಿ ಕಮೆಂಟ್ಸ್ ಮಾಡ್ದಿತ್ತೇರು ದಾದೆ ಇರೆಗೊಂಜಿ ಡ್ರೆಸ್ದ ಅಂಗಡಿ ಉಂಡ ಬಣ್ಣ ನಮ್ನೆ ಬಾಳ್ದು ಶಾರ್ಟ್ಸ್ ಪಾಡೋದು ಯಾನು ಒಂಜಿ ಬಂದ್ಬಿನಿ ತುಲೆ ಇಂಕ್ಲೆಗೆ ಶಾರ್ಟ್ಸ್ ಒಂಜಿ ಟೈಪ್ ಪಾಡ್ನಾಡ ಒಂಥರ ಅಟ್ರಾಕ್ಟ್ ಇಲ್ಲ ನಿಕ್ಲೆಗ್ಲ ಖುಷಿ ಆಗ್ಬೋದು ಎಂಗ್ಲು ಪಾಡ್ನೇ ಅಂಗಡಿ ಗಡಿ ಪಾಡೋದು ಕೆಲದಕ್ಲ ಅವಲ ಬನ್ನಿ ಎಂಚಿನಿ ಅವೇನೆ ಎಂಕ್ ಬಂತು ಜೇರು ಎಂಚಿನಿ ಪಾಡ್ನೇನೆ ಪಾಡುವರು ಪಂಡದು ಸೊ ಶಾರ್ಟ್ಸ್ಗೆ ಎಡ್ಡೆ ತೋಜೋಡಣ ನಮ್ನೆ ಡ್ರೆಸ್ ಪಾಡೋಡ ಗೊತ್ತಣ್ಣ ಎಂಕ್ಲೆಗೆ ಒಂದು ಸ್ಪೆಷಲಿ ಏರ್ ಪೂರ ಡ್ಯಾನ್ಸ್ ಮನ್ಪೇರು ಅಕ್ಲಿಗೆ ನಮ್ನೆ ಡ್ರೆಸ್ ಕೊಡಪ್ಪು ಸೊ ಮೀಶೋಡು ನಮ್ಮ ಅಫೋರ್ಡೆಬಲ್ ಪ್ರೈಸ್ ತಿಕ್ಕೊಂಡು ಸೊ ಯಾನು ನಮ್ನೆ ನೋಡ ಅಂಚ ಪುಂಜ ಪಾಡ್ದಿತ್ತನು ದಾದ ಈಗ ಡ್ರೆಸ್ದ ಅಂಗಡಿ ಉಂಡ ಪಣದು ಅಂದ ಅಂಗಡಿ ಉಂಡು ಬೇಲೆ ಬಲೆಯನ್ನು ಪಂತೇನು ಪಕ್ಕದ ಎತ್ತೇನು ನಾವು ಕಮೆಂಟ್ಸ್ ಎತ್ತೇನು ಅಂಚ ಸೊ ಓಕೆ ಯಾನಿತ್ತು ಒಂಜಿ ರಪ್ಪ ಒಂಜಿ ಕಜಿಪ್ ಪೂರ ಮಂತದ ನಿಕ್ಲಿ ಡೈರೆಕ್ಟ್ ತೂಪಾಯ ಬಕ್ಕ ವಿಡಿಯೋ ಇಡೆಗೆ ಎಂಡ್ ಮೂಜಿ ಪೊಣ್ಣುಲು ಉಚ್ಚಿಲದ ರೆಸಾರ್ಟ್ ಒಂಜಿ ಸ್ವಿಮ್ಮಿಂಗ್ ಪೂಲ್ ಮಂತೊಂದುಲ್ಲೆ ತುಲೆ ಅವೇನೆ ಮೇರ್ಲ ಹಸ್ಬೆಂಡ್ಲ ದೀತೇರು ತುಲೆ ಅನ್ ಪ್ರತಿಯೊಂಜಿ ಪೇರೆಂಟ್ಸ್ಗೆ ಪನ್ಪಿನಿ ನಿಕ್ಲ ಜೋಕುಲ ಮಿತ್ತೊಂಜಿ ಅನ್ ಮುರಣಿಲ ಪಂತೇನೆ ಹದ್ದಿನ ಕಣ್ಣದಿಲೆ ಈ ಜೋಕುಲು ಓಡೆ ಕೋಪ ಅದಾದ ಮನ್ಪು ಅಂದ್ ಗೊತ್ತಾಪಜಿ ತುಲೆ ಮೂಜಿ ಪೊಣ್ಣುಲ್ಲ ಆ ಒಂಜಿ ಸ್ವಿಮ್ಮಿಂಗ್ ಪೂಲ್ ಅವಲ ಒಂದು ಪುರ ಪಾಡ್ದೆ ತುಲ ಐಕ್ ಎಂಚಿನ ಐಕ್ ದಾದ ಪನ್ಪಿನಿ ಆ ಒಂಜಿ ರೌಂಡ್ ಒಂಜಿ ರಬ್ಬರ್ ತಪ್ಪುಣತ ಅವೇನು ಪಾಡ್ದೆ ತುಲ ಆಂಡಲ ಪೊಣ್ಣನು ಬಚಾವಂದ್ರೆ ಕುಡಂಜಿ ಪೊಣ್ಣು ಪೋಪುಂಡು ಕುಡಂಜಿ ಪೊಣ್ಣನು ಬಚಾವಂದ್ರೆ ಕುಡಂಜಿ ಮೂಜಿ ಜನ ಎಲ್ಲ ಖಾಲಿ ಇದು ಟಿವಿ ಪಾಡೊಂದಿಲ್ಲೇರು ತುಲಿ ನಾನು ಒಂಜೆ ಪೇರೆಂಟ್ಸ್ ನಕ್ಲೆ ಪನ್ಪಿನಿ ಪೊಂಜೋಕ್ಲು ಓಡೆಗಾನಲ್ಲ ಟ್ರಿಪ್ ಟೂರ್ ಇಂಚನ್ನು ಪೆಚ್ಚಿ ಕೊಟ್ಟೊಂದಿತ್ತು ನಾನು ನಿಕ್ಲೊಂಜಿ ಗಮನದಿಲ್ಲ ತುಲೆ ಏತೋ ಒಂಜಿ ಕಷ್ಟಪಟ್ಟದ ಜೋಕ್ಲೇನು ಮಲ್ಲ ಮಂತದುಪ್ಪೇರು ಎಜುಕೇಶನ್ ಕೊಡ್ದುಪ್ಪೇರು ಎಜುಕೇಶನ್ ಗುಂಡತ ಇತ್ತದ ನಿಕ್ಲೆ ಫೀಸ್ ಗೊತ್ತೇ ಪೇತು ಲಕ್ಷಗಟ್ಲೆ ಪಾಪ ಖರ್ಚು ಮನ್ಪೇರು ಅಂಜೆ ಈ ಜೋಕ್ಲ ಎಂಜಾಯ್ಮೆಂಟ್ಗೆ ತುಲೆ ಧರ್ಮ ಮೂಜಿ ಪೊಣ್ಣುಲ್ಲ ಸಾವಣ್ಣು ತುಲೆ ಈಗ ಪೇರೆಂಟ್ಸ್ ನಕ್ಲಿಗೆ ಅನ್ಪನ್ಪಿನಿ ಜಾಸ್ತಿ ಲೆಕ್ಕೋಡ್ ಜಾಸ್ತಿ ಒಂದು ಲೊಕೊರುಚಿ ಅಕ್ಲ ಮಿತ್ತೊಂಜಿ ನಿಕ್ಲೆಗ ಜೋಕ್ಲ ಆಸೆ ಪಡನ ನಿಕುಲೆಲ್ಲ ತಂದ್ಕೊನಲ್ಲಿ ತುಲೆ
ಇಂಚ ಪುರ ಒಂದು ವಯಸ್ಸಿಗೆ ಬೈದಿನ ಪೊಣ್ಣು ಪಾಪ ನೀನು ಪುರ ಯಾನ್ ಬಾಕ ಅವೇನು ಸೈಪುನ ಪುರ ಯಾನ್ ಜಾಸ್ತಿ ತೂಪುಜೆ ಬಕ್ಕ ಯಾನ್ ಅಪ್ಸೆಟ್ ಆಪೆ ನೈಕ್ ಅವೇನು ತೂಪುಜೆ ಮೇರು ತೂ ಒಂದುಲ್ಲಿ ರೈಟ್ ಪಾಡೊಂದುಲ್ಲಿ ಅಂಚಿನ ಪುರ ಅವಸ್ಥೆ ಶೇ ಸಾವು ಆ ಟೈಪುಡು ಬರ್ಪುಣೊಂದು ಪನಿಯಾರ ಪೂಜಿ ಇಂಬೇಗ್ಲ ಬಕ್ಕ ಎಲ್ಲಿ ಆಗ್ಲ ಎಲ್ಲ ರಜೆ ನಮ್ಮೆಲ್ಲ ಕನಕದಾಸ ಜಯಂತಿ ಅದ ಅಂಚ ರಜೆ ಎಲ್ಲೇ ಯಾರು ನಿಮ್ಮೇಡ ಬಂದ್ಪಿನಿ ಇಮ್ಮೆ ರಜೆ ಇತ್ತಿ ನಾನಿ ನಮ್ಮೆ ಕೊಂಚ ವಿಡಿಯೋ ಶೂಟಿಂಗ್ ಮನ್ಪು ಶೋ ಕೊಡೆ ಬಣ್ಣದು ಎಂಕ್ ಒಂಜಿ ದಿನ ರಜೆ ಇಪ್ಪುನಿ ಇರ್ನ ಶೂಟಿಂಗ್ ಮಾಡ್ಬೇಕು ನಾನು ಬಂದ್ಬಿ ಇಮ್ಮೆ ನಾ ಎಡಿಟಿಂಗ್ ಬರೋ ಶೋ ಕಾಪುಡು ಅಂಚ ಇಮ್ಮೇಡ ಬಂದ್ಪಿನಿ ನಮ್ಮೆ ಎಲ್ಲ ಒಂಜಿ ನಮ್ಮ ಒಂಜಿ ಎಡಿಟಿಂಗ್ ಒಂದು ವಿಡಿಯೋ ಶೂಟಿಂಗ್ ಮಾಡ್ತದೆ ಒಂಜಿ ಶೋಕ್ ಮನ್ಪು ಇಮ್ಮೆ ಪೊರ್ಲು ಮನ್ಪು ಎಡಿಟಿಂಗ್ ಬರ ಅಂಚ ಇಮ್ಮೆ ಬಂದ್ಪಿನಿ ಒಂಜಿ ದಿನ ರಜೆ ಇಪ್ಪುನು ಐಟು ಮೇರ್ನ ಶುರು ಮಂತೀರು ಮಧ್ಯಾಹ್ನ ಮನ್ಪಿ ಶೇ ಎನ್ನ ಇಡೀ ದಿನ ಒಂಜಿ ವೇಸ್ಟ್ ಮಾಡಿ ಬಣ್ಣದು ಆಗ ರಜೆ ದಿಕ್ಕು ನಾನು ಖುಷಿ ಆಗ್ಬಿಡು ಆನೆ ಆನ್ ಮುಲ್ಪದ ಅದಾನ ಒಂಜಿ ಪ್ರಿಪೇರ್ ಉಪ್ಪು ಅದ ಬಿಜ್ಜು ದಾದ ಬನ್ನಿ ಎಂಚಿನ ಕೊಡ್ತಿರ್ತೀರಲ್ಲ ಅಂದು ಇಮೆ ಮನ್ಪೇದ ಗೊತ್ತಲ್ಲ ಎಂಕ್ ರಜೆ ಬರಲು ಒಂಚೂರು ಜಾಲಿ ಮನ್ಪಂದ ನನಗೆ ಮೇರ್ನ ಶುರು ಮನ್ಪೇರು ಪಂಡದು ಇಮೆ ಅಂತಿಲ್ಲ ಇಮ್ಮೆನ ಅಣ್ಣನ ರೂಮುಡು ನೀನು ಊರುದು ಕೊಲ್ಲುಂಡ ಅದ ಬಿಜ್ಜು ನಿನ್ನ ರೂಮುಡು ಕೊಲ್ಲುಂಡ ಇಂಬೇನೆ ಕುಲ್ಯಾಡಿ ಅದಾದಮೆ ಎಲ್ಲೇದಾದ ಇಡೀ ದಿನ ನೆಟ್ಟೆನಾ ಅಂದು ಇಂಬೆ ಒನ್ಪೆ ಎನ್ನ ಅಣ್ಣೆ ಏರು ಮೆಗ್ಗೆ ಏರಂದೆ ಗೊತ್ತಾಪುಜಿ ಇಂಬೆ ಎನ್ನ ರೂಮುಡು ಕೊಲ್ಲುಂಡ ಒಂದು ಲಕ್ಕುನೇಜಿಂದು ಅದಮೆ ಎಲ್ಲ ಕೂಡ ಇಂಚೆನೆ ನಂದುಮೆ ಕಾಂಡಿರ್ದು ಬೈಯ ಮುಟ್ಟ ಎಡ್ಡೆ ಇಂಜಿನಿಯರ್ನ ಕುಲ್ಲು ಇರ್ತಲ್ಲ ವರ್ಕ್ ಫ್ರಮ್ ಹೋಮ್ ಅಂಚೆಮೆ ಕುಲ್ಲೇಡ ಮಧ್ಯಾಹ್ನ ಒನಸುಗಾನಗ ಲಕ್ವಿ ಅದಮೆ ಎಂಜಿನ ಓದುನು ಹೆಚ್ಚಿನ ಓದು ನಂದಮೆ ಐತಾರದಾನಿ ತುಯ್ಯರದ ನಿಕುಲು ಏತು ಬರ್ಪೆ ಬಣ್ಣದ ವಿಡಿಯೋ ಇಲ್ಲಿ ಯಾರೋ ಮುಡಿ ಇಮ್ಮೇಂಡಲ ಪಾಪ ಎನ್ನೊಟ್ಟಿಗೆ ಡ್ಯಾನ್ಸ್ಗೆ ಬರ್ಪೆ ಮರಣಿ ಭಾರಿ ಅಪರೂಪ ಗತಮೆ ಸೋನುಲ್ಲ ಡ್ಯಾನ್ಸ್ ಮಾಡ್ತಿದ್ದೀನಿ ಮರಣಿ ಪ್ರಾಬ್ಲಮ್ ಏ ಶೋಕ್ ಮಂತದ ಆಕ್ಟಿಂಗ್ ಎನ್ನ ಕ್ಲೈಂಟ್ ಅಂದಿ ಬರ್ಪುಂಡು ಎನ್ನ ಸಬ್ಸ್ಕ್ರೈಬರ್ ಪ್ರಬಲ ಬಂಡಿ ರೆಡ್ಡೆ ಮಂತದೆ ಡ್ಯಾನ್ಸ್ ಬಣ್ಣದು ಎಕ್ಸ್ಪ್ರೆಷನ್ ಎಡ್ಡೆ ಗೊಪ್ಪೆ ಮುಂಚೆ ఆయన ಒಂಜಿ ದುಂಬುದ ಶಾಲೆ ಒಂದು ಉಪ್ಪುನ ಒಂಜಿ ಉಳಿತು ಗಾಂಧಿನ ಪಾಟ್ ಎಡ್ಡೆ ಮಂತುದಿತ್ತು ಅವು ಎಂಡ ವೀಡಿಯೋನೆ ಓಡೆ ಪೋತು ಮುಂದಿಚ್ಚಿ ಆಟೋಮೆಟಿಕ್ ಫಾರ್ಮೇಟ್ ಆತೀನಿ ಎನ್ನ ಒಂಜಿ ಇಜಿನಂಡ ಯಾನಿಕ್ಲೆ ತೂಪದು ಏನು ಎಡ್ಡೆ ಅಂದಿತ್ತು ಆರೆ ಅಂಚೆ ತೆರೆಯಲ್ಲ ಅಪ್ಪ ರಾತ್ರಿಯಿಂದ ಬರ್ತೀನಿ ಆರೆ ಅಂಚೆ ತೆರಿಪೋಡಿ ಆಡಿದ ಅವು ಶೋಕ್ ಹಾಕೊಂಡು ಅದು ಯಾನು ಈತ ಬೇಲೆ ಮಂತ ಒಂಚೂರು ಪೇರೆನ ದಾವಲ್ಲ ತೂಲೆಗೆ ಅವೆಲ್ಲ ದುಪ್ಪೊಡಿ ಎಂಚ ಬೇರೆ ಬೇರೆ ಆಗ್ಲೇ ಗೊತ್ತಿಜ ಕೊಂಚ ಎಂಚ ಬೇರೆ ಬಿಡಿದ್ದು ಬೇರ್ನಪುರ ಕೇಂಡ ಒಂಚೂರು ಪೇರೆ ದಾಲ ಆವಾಯರು ಅಪ್ಪ ಒಂದು ಇಂಚಿನ ಅತ್ತ ನಾನು ಈ ಪೀರಿಯಡ್ ಅಪ್ಪ ಆತನ ಮಸಾಲ ಅಂತ ಜಾಸ್ತಿ ಹಾಕೊಂಡು ಅಂಚ ಪೋಯಿನ ಸಂಡೆ ಇಂಕುಲು ಇಲ್ಲಡಿತ್ತು ಒಡೆಲ್ಲ ಪೋತಿಜೆ ನೀವು ಇಂಜಿಲ್ಲ ತುಂಬ್ಕೊಂಡು ಮಕ್ಳು ನಿಮ್ಮ ಜೋಕ್ಲಿನ ಮಕ್ಕಳೊಂಜೆ ಫಾರಮಲ್ಲಿ ಪೋಯಿ ಬನ್ನೋದಿಲ್ಲ ಪಾಪೇಜ್ ಉಂಡತ್ತವೇನು ಚಿಕನ್ ಅವು ಕೊಡಿಗೆ ಇಮ್ಮೆಗೆ ಮಲ್ಲ ಇಷ್ಟ ಆಯ್ತು ಸೋನಿಗೆ ಇಷ್ಟ ಇಜ್ಜಮ್ಮೆ ಪಾಪೇಜ್ ಇಷ್ಟ ಇಜ್ಜ ಪಾಪೇಜ್ ಇಕೆ ಇಷ್ಟ ನಮಸ್ತೆ ಜೋಕ್ಲಿನ
ಐಟ್ ಎನ್ನ ಇಮ್ಮೆನ ಗಮ್ಮತ್ ಹಾಕೊಂಡು ಅದಲ್ಲ ನೆಗೆಟಿವ್ ಕಮೆಂಟ್ಸ್ ಬರ್ತಾನೆ ನನ್ನ ಮಮ್ಮಿ ಬಿಡ್ದು ಬಿಡ್ಲಿ ಕಮೆಂಟ್ಸ್ ಏತ್ ಜಾಸ್ತಿ ಅಣ್ಣ ಆತ ಎಟ್ಟೆ ಅಂತ ಬಂಪೆ ಇಂಕೆ ಎನ್ನ ಮಗೆ ಬಂದ್ಬೇಕಲ್ಲ ಬಾಕಿ ದಕ್ಕಲ ಮಿನಿ ಅಣ್ಣ ಒಂಜಿ ಐಕ್ ಒಗ್ಗರಣೆ ಮಾಡ್ಬೇರು ಇಮ್ಮೆ ಅಂಚತ್ತು ಆ ಕಮೆಂಟ್ಸ್ ಉಪ್ಪಡ್ ಮಮ್ಮಿ ಇಗ್ನೋರ್ ಮನ್ಪ್ಲಿ ಮಮ್ಮಿ ಕಮೆಂಟ್ಸ್ ಏತ್ ಜಾಸ್ತಿ ಅಂಡು ಆತ ಎಡ್ಡೆ ಅದ ರೆಕಮೆಂಡೇಶನ್ ಜಾಸ್ತಿ ಹೋಗ್ಕೊಳತ್ತ ರೆಕಮೆಂಡೇಶನ್ ಕಮೆಂಟ್ಸ್ ಬರ್ತಾನೆ ಇರ್ದೆ ನೋಡು ಜನಕ್ಕೂ ತೂಪೇರ ಕಮೆಂಟ್ಸ್ ಅಕುಲೆ ಆಕ್ಲೆಗೆ ಒಂದು ಎಂಟರ್ಟೈನ್ಮೆಂಟ್ ಹಾಕು ಅಕುಲೆ ರಿಪ್ಲೈ ಹಾಕೋರು ಅಕುಲೆ ಕಮೆಂಟ್ ಹಾಕೋರು ಅಂಚ ಇಮ್ಮೆ ಮನ್ಪೆ ಕಮೆಂಟ್ಸ್ ಪೂರ ಇರಿ ಡಿಲೀಟ್ ಮನ್ಕೋಚಿ ಮಮ್ಮಿ ಬೊಕ್ಕ ರಿಪ್ಲೈ ಎಲ್ಲ ಮನ್ಕೋಚಿ ಇಗ್ನೋರ್ ಮನ್ಪುಲೆ ಒಂದು ಪೂರ ಇತ್ತಿನ ನೀನು ಪನ್ಪೆ ಪಾಪ ಇಂಕ್ ರೇಪಲ್ಲ ಈರೆಂಚಿನೇ ಮಮ್ಮಿ ಯಾಂಕ್ ಮಿನಿ ಸಡನ್ ಮಿನಿ ಒಂದು ಮಂತಿಡ ಡೇಸ್ ಮಂತಿಡ ಈರೆಂಚಿನೇ ಮಮ್ಮಿ ರಪಕ್ಕ ಅಂದ ರೆಸ್ಪಾನ್ಸ್ ಮನ್ಪುರ ಅವು ಪೂರ ಇತ್ತಿನೇ ಕಮೆಂಟ್ಸ್ ಜಾಸ್ತಿ ಏನಕ್ಕೆ ತಕ್ಕ ಒಂದು ಎಡ್ಡೆ ರೆಕಮೆಂಡೇಶನ್ ಬಕ್ಕಲ್ಲ ಜಾಸ್ತಿ ಹೋಗ್ಕೊಡು ಒಂದು ಐಕ್ ನಾನು ಕಮೆಂಟ್ಸ್ ಉಂಡದ ಅಂಚಿನ ಪೂರ ಬರ್ತು ನಾನು ದೀದೆ ಬಿಡ್ಪೇನು ಬೊಕ್ಕ ಅವು ಅಕಲ ಏರ್ ಕಮೆಂಟ್ಸ್ ಎಂಚಿನ ನೆಗೆಟಿವ್ ಪಾಡ್ವೇರು ಅವು ಅಕಲ ಮೆಂಟಾಲಿಟಿ ತೂಬೋಣ ಅದಂದೆ ನಮ್ಮದಲ್ಲತ್ತು ಪಂಡ ಅಕಲ ಮುಂಜಿ ಎಂಚಿನ ಆ ಟೈಪ್ ಹುಡುಕ್ಪೇರು ಪಂಡದ ಅಕಲ ಕಮೆಂಟ್ಸ್ ಗೊತ್ತಾಗು ಎನ್ನ ಫ್ರೆಂಡ್ಸ್ ನಕ್ಕಲು ಕೆಲವು ಬ್ಯಾಂಡ್ ತೆಪ್ಪೇರು ಅಕಲ ಅಕಲು ಅನ್ಪೇರು ಡಿಲೀಟ್ ಮಾಡ್ಕೊಂಡು ಡಿಲೀಟ್ ಮಾಡ್ತಾನೆ ಯಾಕೆ ಒಂಜಿ ಒಂದು ಕೋಡಿಗೆ ಅಕಲು ಕೂಡ ಕಮೆಂಟ್ ಹಾಕ್ಬಿಟ್ಟು ಕಮೆಂಟ್ ನಂಚೇನೆ ತೀಂಡ ಜನಕ್ಕೂ ಕಮೆಂಟ್ ಹಾಕ್ಬೇಕು ಈರಾಗ ಬಿಟ್ಟು ಬಿಟ್ಟು ಅಂದ ಅವು ಇಮ್ಮೆ ಅವೇನೆ ಪನ್ಪಿನಿ ಈರಾಯ್ತು ತಲೆನೆ ಪಾಡೋದು ಪಣ್ಣದು ನನ್ನ ಕಜಿಪ್ ಆಲ್ರೆಡಿ ರೆಡಿ ಆತನ ಅಂಚೆ ನನ್ನಂಗಿ 2 ಗಂಟೆಲ್ ಬಂದು ಹಾಕಿಲ್ ಬಂದಿಡು ಆಯ ಏಪಗುಂದಲ್ಲ ಆರು ಉಂಡತ ವೀಡಿಯೋ ಒಂಚೂರಾನಲ್ಲ ಬಲ ಮಾರ ಕ್ಲಿಪ್ಪಿಂಗ್ಸ್ ಬಲ ಬಂದ ಬತ್ತಿ ಎನ್ನ ಇಲ್ಲೇ ಮಗಿ ಅಂಚೆ ಬಲ್ಲೆ ಕಜಿಪುದ ಬಲ್ಲೆ ಬಲ್ ಬಿದ್ದು ಕ್ಯಾಮರಾ ಇಲ್ಲಿ ಬಾರಿ ಶೋಕ್ ಆತನು ಎನ್ನೊಂಜಿ ಗ್ರೀನ್ ಮಸಾಲ ಸೂಪರ್ ಆತನು ಇತ್ತೆ ಎನ್ನ ಜೋಕ್ಲೆಗೆ ಒಂಜಿ ಟೇಸ್ಟ್ ತುಪ್ಪಾಗ ಇಂಚ ಆತನು ಬಣ್ಣದು ಜೋಕುಲ್ ಬಂದೋಡಿತ್ತೆ ಎನ್ನ ಕುಕ್ಕಿಂಗ್ ದ ಜಡ್ಜಿನ ಬಲ್ಲೆ ನಿಜ ಬಲ వెచ్చండు ఇది ఉందండి ఇప్పుడు ఉంది మసాలా చౌలి అవుతుంది ಟೇಸ್ಟ್ ನಾನು ಬೆಚ್ಚ ಆತು ಗೊತ್ತಾ ಬೆಚ್ಚ వెచ్చండు ಕಜಿಪು ಅದು ಬೆಚ್ಚ వెచ్చ ಮಾಡಿ ಆಯ್ತಾ ಎಡದನ ಟೇಸ್ಟ್ ನೀರು ದೋಸೆ ಬ್ರೆಡ್ ಟ್ಯಾಬ್ ನೀರು ದೋಸೆ ಚಪಾತಿ ಚೌಲಿ ಅನ್ನೋದು ಸೂಪರ್ ರೊಟ್ಟಿ ಗೋಡೆ ರೊಟ್ಟಿ ಎಡ್ಡಾತನ ಮಸ್ತ್ ಸಾಫ್ಟ್ ಆದ ಎಡ್ಡಾತನ ಎಡ್ಡಾಯ್ತು ಎಡ್ಡಾತನ ಓಕೆ ಫ್ರೆಂಡ್ಸ್ ಯಾನೊಂಜಿ ಲಾಸ್ಟ್ ಒಂಜಿ ಪನ್ಪಿನಿ ತುಲೆ ನಮ್ಮ ಲೈಫ್ 4 ದಿನ ತಗ ಏಪ ನಮ್ಮನ್ನು ಏನು ಕೊಡೆದ ಒಂಜಿ ಇನ್ಸ್ಟಾಗ್ರಾಮಲ್ಲಿ ಒಂಜೇನೆ ಬನ್ನಿ ನಮ್ಮ ಏಪ ಮಿತ್ತು ಪಾಪ ಅಂದು ಪನ್ನೀರ್ ಹಾಕುಜು ಓಕೆ ಮಾತೆಡಲ್ಲ ಎಡ್ಡೆಡಪ್ಪುಗ ನಿಷ್ಠುರ ಏಡಲ್ಲ ಕೊಡ್ಚಿ ಯಾನ್ ನಿಕ್ಲೆಗ್ಲ ಒಂಜೆ ಪನ್ಪಿನಿ ದ್ವೇಷ ಹಂಚೊಚ್ಚಿ ಖಾಲಿ ಪ್ರೀತಿ ಮಾತ್ರ ಹಂಚಿಲೆ ದ್ವೇಷನ ಹಂಚೊಚ್ಚಿ ದಯಗಂದು ಪನ್ನಗ ಸೈತಿ ಬಕ್ಕಲ ನರಮನಿ ನಿಕ್ಲ ಪುದರ್ ನೆನಪುದಿಯೋಡು ಎಂಚಿನ ಒಂಜಿ ವ್ಯಕ್ತಿ ನಮ್ಮ ಕಳೆಯೊಂಡ ಎಡ್ಡೆ ಜನ ಪಂಡದು ಆ ಒಂಜಿ ಎಡ್ಡೆ ಪುದರ್ನ ನಮ್ಮ ಕನ್ನೋಡು ಓಕೆ ದ್ವೇಷ ಏಡಲ್ಲ ಮನ್ಪುಜಿ ಎಡ್ಡೆ ಡಪ್ಪುಲೆ ಸೊ ಯಾನ್ ಮಾತಿರಗಲ ಅವೇನೆ ಪನ್ಪಿನಿ ಸ್ಪ್ರೆಡ್ ಲವ್ ನಾಟ್ ಹೇಟ್ ಓಕೆ ಸೊ ವಿಡಿಯೋ ಇಡಿಗೆ ಎಂಡ್ ಮಂತೊಂದುಲ್ಲೆ ಸೊ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾಗ ಸಬ್ಸ್ಕ್ರೈಬ್ ಮಾಡಿರ್ತೀವಿ ಅಕ್ಲಿ ಮಾತಿರಗಲ ಎನ್ನ ಉಡಲ್ ದಿಂಜಿ ಸ್ವಲ್ಪ ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.